ಕಾಯಿಂದಕ್ಕ ಈ ಬಾರದ ಕಬ್ಬಾಬ್ ಮಲ್ತಿದ್ದು ರೆಡಿ ಮಲ್ತಿದ್ದತ್ತೆ ಪಾಡಿದಲ್ಲಿ ಗೈಸ್ ಹೊರನೆ ನಿಕ್ಲು ಚೌಂಟ್ ಪಾಡೊಚ್ಚಿ ಅವು ಗುಳ್ಳೆ ಗುಳ್ಳೆ ಬತ್ತದು ಉಂಟು ಎದ್ವಕ್ಕ ನಕ್ತು ಬಂಡಾಂಡು ಗೈಸ್ ತುಲಿ ಎತ್ತು ಪೊರ್ಲು ಬೈದು ಬಂದು ಕೈ ಕಲ್ಲದಲ್ಲಿ ಸೂಪರ್ ಅಪ್ ಗೈಸ್ ಅನಸುದು ಟ್ರೈ ಮಲ್ಪಲ ನಿಕ್ಲು ಅವರ ಕಾಯಡು ರೆಡ್ ಬಾರದ ಕಾಯ್ದೆ ತಂದ ಗೈಸ್ ಎತ್ತ ಕಬಾಬ್ ಮಲ್ಪಗಿನಿ ಫಸ್ಟಿಗೆ ಕಟ್ ಮಲ್ತೋನ್ಗ ಎತ್ತದು ನೇಡು ಪಾರ್ದಿ ಹೊಡಿಚ ಕಟ್ ಮಲ್ತದು ಈಗ ಕಬಾಬ್ಗೆ ಮಸಾಲ ಬರೋದೆ ತಂದೆ ಏನು ಬರೋದೆ ತಂದೆ ತೂಕ ಗೈಸ್ 2 ಚಮಚ ಖಾರದ ಪುಡಿ 1 ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 1 ಚಮಚ ಗರಂ ಮಸಾಲದ ಪುಡಿ ರುಚಿಗೆ ತಕ್ಕ ಉಪ್ಪು ಚೂರು ಮಂಜಲ್ ಪುಡಿ ಅಂಚನೆ ಕಾರ್ನ್ಫ್ಲೋರ್ 2 ಸ್ಪೂನ್ ಮೈದಾ ಈತ್ ಪಾಡ್ದಿತ್ತೆ ಮಿಕ್ಸ್ ಮಲ್ತದ್ದು ಒಂಜಿ 10 ನಿಮಿಷ ಬಿಡೋಲಿ 10 ನಿಮಿಷ ಫ್ರಿಜ್ ಇದ್ದಂದಕ್ಕೆ ತವ ಫ್ರೈ ಎಲ್ಲ ಮಲ್ಪೊಲಿ ಡೀಪ್ ಫ್ರೈ ಎಲ್ಲ ಮಲ್ಪೊಲಿ ನಾವು ನೀಕ್ಲಿ ಇಷ್ಟ ಗೈಸ್ ಆಮೇಲೆ ಮಿಕ್ಸ್ ಮಲ್ತವನ್ಗ ಇಷ್ಟ ಅಂಡ ಗೊತ್ತುಂಡತ್ತೆ ಗೈಸ್ ಲೈಕ್ ಮಲ್ಪಲಿ ನನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ವೀಡಿಯೋ ತುದು ಸಬ್ಸ್ಕ್ರೈಬ್ ಮಲ್ಪನಾಗ್ಲಿತ್ತಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎಂಗ್ಲಿಗೆ ವೀಡಿಯೋಗೂ ಸಪೋರ್ಟ್ ಮಲ್ಪಲೆ ಗೈಸ್ ಸಪೋರ್ಟ್ ಏಪಲ ಇಂಪಾರ್ಟೆಂಟ್ ಅಂಚನೆ ಒಂದು ತುಂಡು ಲಿಂಬೆದ ಪುಳಿದ ತಂದೆ ಇದನ್ನು ಪೂರ ಪಾಡೈತೆ ಮಿಕ್ಸ್ ಮಲ್ಪ ಗೈಸ್ ಮಿಕ್ಸ್ ಮಲ್ಪನ ತೊಜಪ್ಪಬೆ ತಲ್ಲಿ ಇತ್ತೆ ಮೀನು ಕೋರಿದ ಪೂರ ತಿನ್ಪುಜರತ್ತೆ ಅಪ್ಪಗ ಇಂಚ ಬಾರದಾಗದ ಕಬಾಬ್ ಮಲ್ಪಲೆ ಮಸ್ತ್ ಸೂಪರ್ ಅಪ್ ಗೈಸ್ ವನಾಸ್ ಗಂಜಿ ಏನಂಡಲ್ಲ ಸಾಂಬಾರು ಅಂಚನೆ ಸುಕ್ಕ ಒಂಜಿ ಬಾರದಾಗದ ಕಬಾಬ್ ಸೈಡ್ ಇತ್ತುಂಡ ಟೇಸ್ಟ್ ಅದು ವನಾಸ್ ಮಲ್ಪರ ರುಚಿ ಅದು ಮಸಾಲ ಪಾಡ್ಗ ಗೈಸ್ ಪೂರ ರೆಡಿ ಮಲ್ತಿತ್ತನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪೂರ ಪಾಡ್ಗ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋದಿಲ್ಲ ಅಂಚನೆ ಖಾರದ ಪುಡಿ ಈಗ ಏತ್ ಖಾರ ಬುಡ ಆಯ್ತು ಯಾನ ಪೂರ 2 ಚಮಚದಂದೆ ಚೂಚೂರು ನೀರು ಪಾಡ್ದು ಮಿಕ್ಸ್ ಮಾಡ್ತು ನೋಡು ಮಸ್ತ್ ನೀರು ಪಾಡೋಚ್ಚಿ ಕಾರ್ನ್ಫ್ಲೋರ್ ಲಂಚನೆ ಕಾರ್ನ್ಫ್ಲೋರು ಮೈದೆಜ್ಜಿಂಡ ಅರಿತ ಇಟ್ಟುಂಡತೆ ಅವಳು ಹಾಕೊಂಡು ಹೊರ ಟ್ರೈ ಮಾಡ್ತಲೆ ಗೈಸ್ ಇಂಚವರ ಟ್ರೈ ಮಾಡ್ತಕ್ಕ ಇಂಚ ಬತ್ತಿನ ನಿಟ್ಲ ತಿರುಪಲ್ಲಿ ಬಾರದ ಕಾಯಿ ಸಿಪ್ಪದೆತ್ತದು ನೀರು ಪಾಡೋಡು ಜಿಂಡ ಕಣ್ಣೀರು ಬಿಡ್ಪುನ ಆಯ್ತಾ 2 ಚಮಚದ ಲಿಂಬೆದ ರಸ ಪಾಡೊಂದುಲ್ಲೆ ಮತ್ತು ಶೋಕ್ ಮಲ್ತು ಮಿಕ್ಸ್ ಮಲ್ತೋನು ಗೈಸ್ ಮಸ್ತ್ ನೀರು ಪಾಡ್ರಲ್ಲಿ ಚೂಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ತು ನೋಡು ಕೈಟಿ ಮಿಕ್ಸ್ ಮಲ್ತೋನ್ಗ ಜಾಸ್ತಿ ನೀರು ಅಂಡ ಹಾಪು ಚೂಚೂರು ನೀರು ಪಾಡ್ದು ಮಿಕ್ಸ್ ಮಲ್ತೋನ್ಗ ಗೈಸ್ ಮಿಕ್ಸ್ ಮಲ್ತನ್ಗ ಶೋಕ್ ಮಲ್ತದು ಶೋಕ್ ಮಲ್ತು ಮಿಕ್ಸ್ ಮಲ್ತೊಂಡೆ ಮಸ್ತ್ ತೆಳು ಮಲ್ಪೊಚ್ಚಿ ಇತ್ತೆ ಬಾರದಾಗ ಕಟ್ ಮಲ್ತಿಗೊಂದು ಪಾಡ್ಗ ಇಲ್ಲ ನಿಂಚೆ ಕಟ್ ಮಲ್ತಿಯೊಂದೆ ತವ ಫ್ರೈ ಎಲ್ಲ ಮಲ್ಪಲ್ಲ ಸೂಪರ್ ಹಾಕೊಂಡು ತವ ಫ್ರೈ ಎಲ್ಲ ಮಿಕ್ಸ್ ಮಲ್ತೊನ್ಗ ಗೈಸ್ ಮಿಕ್ಸ್ ಮಲ್ತೇಕ ಒಂಜಿ 10 ನಿಮಿಷ 9 ನಿಮಿಷ ಫ್ರಿಜ್ ಇಡ್ದಿದ್ದು ಬಂಡಾಂಡು ಟೈಮ್ ಇತ್ತಂಡ ಮಿಕ್ಸ್ ಮಲ್ತೊನ್ಗ ಗೈಸ್ ಮಲ್ತೆ ಮಿಕ್ಸ್ ಮಲ್ತದ್ಲಿ ಇಂಚ ಮಿಕ್ಸ್ ಮಲ್ತೆ ನೋಡು ತೆಲು ಅಂಡ ಐಕ್ ಮಸಾಲೆ ಪತ್ತು ಜೊತೆ ಕಟ್ ಮಲ್ತಿಯೊಂದಿಕ್ ಮತ್ತು ಗಟ್ಟಿ ಅದೇ ಮಸಾಲೆ ಬೋರ್ಡ್ ಹಾಕೊಂಡು ಫ್ರೈ ಮಲ್ತೊನ್ಗ 10 ನಿಮಿಷ ಅಂಡ್ ಫ್ರೈ ಮಲ್ತೊನ್ಗ ಪಾಡ್ಗ ಬಾರದ ಕಬಾಬ್ ಮಲ್ಪಗಿತ್ತೆ ಕಾಯಿಂದಕ್ಕ ಈ ಬಾರದ ಕಬಾಬ್ ಮಲ್ತಿದ್ದು ರೆಡಿ ಮಲ್ತಿದ್ದತ್ತೆ ಪಾಡಿದಲ್ಲಿ ಗೈಸ್ ಹೊರನೆ ನಿಕ್ಲು ಚೌಂಟ್ ಪಾಡೊಚ್ಚಿ ಅವು ಗುಳ್ಳೆ ಗುಳ್ಳೆ ಬತ್ತದು ಉಂಟು ಎದ್ವಕ್ಕ ನಕ್ತು ಬಂಡಾಂಡು ಗೈಸ್ ತುಲಿ ಎತ್ತು ಪೊರ್ಲು ಬೈದು ಬಂದು ಕೈ ಕಲ್ಲದಲ್ಲಿ ಸೂಪರ್ ಅಪ್ ಗೈಸ್ ಅನಸುದು ಟ್ರೈ ಮಲ್ಪಲ ನಿಕ್ಲು ಅವರ ಕಾಯಡು ಕಾಯಿಂದ ಗೈಸ್ ಟರ್ನ್ ಮಲ್ಪುವಾಡ್ಗ ಟರ್ನ್ ಮಲ್ಪರೋಡ ಬಿತ್ತೆ ಒಂಜಿ 2 ನಿಮಿಷ ಒಂದು ಅಂಡ ಯಾವ ಫ್ರೈ ಅಂಡ ಯಾವ ಬೊಕ್ಕ ಅಂಡು ವನಸ್ ಮಲ್ಪುನಿ
ಇನ್ನು ಮಗಕ್ಕೆ ಮಸ್ತ್ ಇಷ್ಟ ಕಬಾಬ್ ಪಂಡ ಬಾರದ ಕಾಯ್ದ ನೆತ್ತ ಮಸ್ತ್ ತಿಂಡಿ ಅಪ್ಪ ತುಕ ಟೈಮ್ ಇತ್ತಂಡ ಗೋಬಿ ಮಂಚೂರಿಲ ಮಲ್ಪಗ ಸೂಪರ್ ಅಪ್ಪ ಗೈಸ್ ಬಾರದ ಕಾಯ್ದ ಗೋಬಿ ಮಂಚೂರಿ ತುಲೆ ಏತು ಪೊರ್ಲು ವೈದನ್ ಬಂಡದು ಗೈಸ್ ತುಲೆ ರಡ್ಡು ಬಾರದ ಅಂದದ ಈತ್ ಕಬಾಬ್ ಬಾಂಡ್ ಬಾರದ ಬಂದು ಕಾಯ್ದ ಪಂದತ್ತು ಸಾರಿ ಕಾಯ್ದ ರಡ್ಡು ಈತ್ ಕಬಾಬ್ ರೆಡಿ ಮಲ್ತೈತೆ ಎಂಕಲ ಏನ ಮಗಕಲ್ತ ಒನಸ್ ಮಲ್ಪೊಡು ತುಲೆ ರೆಡಿ ಮಲ್ತಿದ್ದು ಫ್ರಿಜ್ ಇರ್ದಿದ್ದು ಒನಸ್ ಗಾನಾಗ ಕೈತಂಡ ಅಂಡ ಸೂಪರ್ ಅಪ್ ಗೈಸ್ ತುಲೆ ನಿಕ್ಲೋರ ಟ್ರೈ ಮಲ್ಪಲೆ ತುಲೆ ಇಂಚ ಬತ್ತಂದು ಕೈ ತಲ್ದು ಚಪ್ಪ ತುಲೆ ತುಲೆ ಕರಮ್ ಕುರುಮ್ ಸೌಂಡ್ ಅಪ್ನತಿ ಕರ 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 ಅಂತಲೇ ತುಲೆ ಎತ್ತು ಶೋಕು ಬೇಯ್ದಿನ ಬಂಡದು ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಮೂಲು ರೆಡಿ ಆತ್ನತೆ ಬಾರದೆ ಕಬಾಬ್ ತಿನ್ನಾರ ರೆಡಿ ಆತಲು ಗೈಸ್ ತುಲಿ ಮೂಲು ಬತ್ತು ಕುಲ್ಲುದೊಲು ಏತ್ ಗಿಡಿ ಅಂಡಲ ಪೋಂದಿಜ್ಜೊಲು ಅಲೆಗ್ಲ ಕೊರಡು ಪಂಡದು ಕುಲ್ಲುದೊಲು ಮನ್ಪಂದೆ